ನಮಸ್ಕಾರ. ಕಲಾ ಸಂಚಯ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ನಮ್ಮ ಮುಖ್ಯ ಅತಿಥಿ ಮೊಹಮ್ಮದ್ ನಹೀಮ್ ಅವರು. ನಾನು ಮೊಹಮ್ಮದ್ ನಹೀಮ್ ಅವರನ್ನು ಈ ಒಂದು ಶೋಗೆ ಪ್ರೀತಿಯಿಂದ ಸ್ವಾಗತ ಮಾಡ್ತಿದ್ದೇನೆ. ಸರ್ ಮೊಹಮ್ಮದ್ ನಹೀಮ್ ಅವರೇ, ಪ್ರೀತಿ ಸ್ವಾಗತಗಳು. ನಮಸ್ಕಾರ. ಎಸ್, ಮಾತೆರೆಗೆಲ್ಲ ನಮಸ್ಕಾರ ಬಂಡೇರಿ. ಇಂಕ್ಲ ಶೋ ನೀನಿ ತುಳುಟು ಪಾತಿರಂದುಲ್ಲ ಕಲಾ ಸಂಚಯದ ಯೋಜ್ಜಿ ಪಾತೆರೆ ಕಥೆಯನ್ನು ಮೊಹಮ್ಮದ್ ನಹೀಮ್ ಇತ್ತದ ಪಸಕಾಲದ ಚಾಕ್ಲೇಟ್ ಹೀರೋ ನಿಖಲ ಎರೆಗಾವು ಕಿರಿಕಿರಿ ಪನ್ಪನ ಸಿನಿಮಾ ಆಯ್ತಾ ಭಾರಿ ಒಂಜಿ ಸುದ್ದಿ ಮಂತೊಂದುಂಡು. ಎರೆಗಾವು ಕಿರಿಕಿರಿ ಸಿನಿಮಾದ ಹೀರೋ ಮೊಹಮ್ಮದ್ ನಹೀಮ್ ನಮ್ಮನೆ ಊರ್ದಾರು, ಉಡುಪಿದ ಉದ್ಯಾವರದಾರು. ಉಡುಪಿ ಉದ್ಯಾವರಡು ಅಲ್ಪನೆ ಕಲ್ತದು ಬೊಕ್ಕ ಉಡುಪಿದ PPC ಕಾಲೇಜಿಡು ಡಿಗ್ರಿ ಕಲ್ತದು. ಐಡದ ಬೊಕ್ಕ ಬಾಂಬೆಗೆ ಪೋಪೇರು, ಬಾಂಬೆಡು MBA ಕಲ್ಪೇರು. ಐಡದ ಬೊಕ್ಕಾರು ಡ್ಯಾನ್ಸ್, ಮಾಡಲಿಂಗ್ ಬೊಕ್ಕ ಸೀರಿಯಲ್ ಈ ಮಾತ ಕ್ಷೇತ್ರಗೆ ಬರ್ಪೇರು. ಸುರುಕಾದ ZTVದ ಕುಂಕುಮ್ ಭಾಗ್ಯ ಪನ್ಪನ ಒಂಜಿ ಸೀರಿಯಲ್ಡ್ ಅರೆಗೆ ಅವಕಾಶ ತಿಕ್ಕೊಂಡು ಐಟ್ ಭಾರಿ ಯಶಸ್ವಿಲ ಆ ಪೇರು. ಐಡದ ಬೊಕ್ಕ ಓ ಅಪ್ನಾ ಸಾ, ಐಡದ ಬೊಕ್ಕ ಸಿದ್ಧಿವಿನಾಯಕ ಪನ್ಪನ ಸೀರಿಯಲ್ಡ್ ಇಂಚ ಮಾತ ಉಪ್ಪನ ಪೊರ್ತುಗೆ ಅರೆನು ನಮ್ಮನೆ ಊರದ ಭಾರಿ ಖ್ಯಾತಿದ ತುಳು ಸಿನಿಮಾದ ನಿರ್ಮಾಪಕರು ಬೊಕ್ಕ ಫೈಟ್ ಮಾಸ್ಟರ್, ಫೈಟ್ ಡೈರೆಕ್ಟರ್ ಆಯ್ನಂಚಿತ್ತನ ಸುಮಾರು ಬಾಲಿವುಡ್ ಸುಮಾರು 400 ಸಿನಿಮಾದಲ್ಲ ಜಾಸ್ತಿ ಸಿನಿಮಾಲೆಗೆ ಫೈಟ್ ಡೈರೆಕ್ಷನ್ ಮಂಚಿತನ. ರಾಮ್ ಶೆಟ್ರ್ ನಿರ್ದೇಶನ ಮಂತನ ಎರೆಗಾವು ಕಿರಿಕಿರಿ ಸಿನಿಮಾಗೆ ಮೊಹಮ್ಮದ್ ನಹೀಮನ ಹೀರೋ ಅದು ಆಯ್ಕೆ ಬಂದ್ಪೇರು. ಅಂಚಾದ ಈ ನಹೀಮ್ ಅರ್ನ ಒಂಜಿ ಜರ್ನಿ ನೀನಿ ನಮ್ಮೊಟ್ಟಿಗೆ ಪನಿಯರ ಉಳ್ಳೇರು. ಆರು ಉಡುಪಿ ಹಿಡ್ದು ಬಾಂಬೆಗೆ ಪೋಯಿನ ಒಂಜಿ ಕತೆ ಬೊಕ್ಕ ಡ್ಯಾನ್ಸ್ ಹಿಡ್ದು ಆರು ಸೀರಿಯಲ್ಗೆ ಬತ್ತನ, ಸೀರಿಯಲ್ ಹಿಡ್ದು ಆರು ಸಿನಿಮಾಗೆ ಬತ್ತನ, ಸಿನಿಮಾಡ್ಲ ಆರು ತುಳುತನೇ ಸಿನಿಮಾಗೆ ಬತ್ತನ ವಿಷಯ ನೀನಿ ನಮ್ಮೊಟ್ಟಿಗೆ ಪನ್ರೆ ಉಳ್ಳೇರು. ಮೊಹಮ್ಮದ್ರೆ ನಹೀಮ್ ಇತ್ತ ಬಾರಿ ಕೊಂಚಿ ಪ್ರಶ್ನೆ ದಾದ ಪಂಡ ಇರು ಉಡುಪಿಡುಪ್ಪುನ ಪೊರ್ತುಗು ಯಾಪಂಡ್ಲ ಎಸ್ ಯಾನೊಂಜಿ ಬಾಲಿವುಡ್ಗೂ ಪೋಯರ ಉಪ್ಪು ಜನ ಪೋವೋಡು ದಾದಂಡ ಇರ್ನ ಚೈಲ್ಡ್ಹುಡ್ ಅತ್ತನ ಒಂಜಿ ಏನೇನು ಅವರೇಜ್ ಒಂಜಿ ಹೈಸ್ಕೂಲ್ ಪೋಪನ ಬತ್ತು ಪೊರ್ತುಡು ದಾದಾಂಡ್ಲಿರ ತರೆಟ್ ಬತ್ತದಿತ್ತನ ಇಜ್ಜಿ ಸರ್. ಯಾನ್ ಏಪಲ ಎಂದೇ ತುಜಿಕಿ ಯಾನ್ ಆಕ್ಟರ್ ಆಪೆ ಅಂದ್ ಬಾಲಿವುಡ್ ಮೂಲ ಫಿಲ್ಮ್ ಆಸ್ ಅ ಲೀಡ್ ಮಲ್ಪನ್ ಏಪಲ ಕನಸಡ್ಲ ಎಂದೇ ತುಜಿ ಸರ್. ಅವೊಂಜಿ ಪನ್ಪರದ ಒಂಜಿ ಜರ್ನಿ ಪೋಯ್ಲಕ್ಕ ಆಪರ್ಚುನಿಟಿ ದಿಕ್ಕಿಲಕ್ಕ ಎಂಕಲ್ ಯೂಸ್ ಮಲ್ಪ ಅಂದ್ ಅಂಚಾಣ ಸರ್. ಒಂಜಿ ಈರಪ್ಪ ಗಂಟ ಕಾಲೇಜ್ ಉಡುಪಿಡು ಕಾಲೇಜಿರ್ ಕಲ್ತದ ಪನ ಪೊರ್ತುಗು ಎಸ್ ಇರಡು ಒಂಜಿ ವಿಷನ್ ಅಪ್ಪು ಯಾನು ಎಸ್ ಕಾಲೇಜ್ ಕಲ್ತದ ಯಾನು ಇಂಚಾವಡು ಇಂಚಿನಾವಡು ಇಂಚಿನ ಇರಡು ಒಂಜಿ ಅಪ್ಪ ಪ್ಲಾನ್ ಇತ್ತು ಸರ್. ಎಂಕ್ ಆಕ್ಚುಲಿ ಎನ್ನ ಪಪ್ಪ ಪನ್ನೊಂದಿತ್ತರಿ ಕಲ್ಪ್ಲ ಎನ್ನ ಅಮ್ಮ ಪನೊಂದಿತ್ತರಿ ಕಲ್ಪ್ಲ ಎನ್ನ ಡ್ರೀಮ್ಲ ಫಾಲೋ ಮಲ್ಪಲ ಐಕ್ ಅದಾಗ ಯಾನ್ ಡಾನ್ಸ್ ಬಾರಿ ಎಡ್ಡೆ ಮಲ್ತೊಂದಿತ್ತೆ. ನಿಕ್ಲಿ ಎತ್ತು ಜನ ಜೋಕುಲಿತ್ತಾರೆ ಇಲ್ಲಡು ಯಾನ್ ಎನ್ನ ಒಂಜಿ ಮಲ್ಲೆ ಅಣ್ಣೆ ಒಲ್ಲೆ ಒಂಜಿ ಕಿನ್ನಾಲ್ ಸಿಸ್ಟರ್ ಒಲ್ಲೆ. ಓಕೆ. ಅಪ್ಪಗ ಪಪ್ಪನಂಜಿ ಪೂರ್ತಿ ಇರಗೊಂಜಿ ಸಹಕಾರ ಆಯ್ತಾನೆ ಕಲ್ಪೋಡು, ಅಮ್ಮನೆಲ್ಲ ಇತ್ತಾನೆ ಜೊತೆಗೆ ಅಮ್ಮಂಜಿ ಪನಂತೇನೆ ಇನ್ನು ಡ್ರೀಮ್ ಇಂಚಿನ ಉಂಡು ಅವಲ ಒಂಜಿ ಇಂಪ್ಲಿಮೆಂಟ್ ಆವಡು. ಎಸ್ ಅಪ್ಪಗ ಇರು ಡ್ಯಾನ್ಸ್ಡ್ ಇರೆಗೆ ಆಸಕ್ತಿ ಇತ್ತದು. ಎಸ್ ಡ್ಯಾನ್ಸ್ ಎಂಚ ಇರೆಗೆ ಆ ಡ್ಯಾನ್ಸ್ ಇರು ಇನ್ವಾಲ್ವ್ ಆಯರು ಬೊಕ್ಕ ದಾಯಗ ಇಟ್ಟಿರೆಗೆ ಒಂಜಿ ಇಂಟ್ರೆಸ್ಟ್ ಬತ್ತಂಡು ಎಂಚ ಇರ್ನ ಒಂಜಿ ಸ್ಟೇಜ್ ನೀರು ಸೆಟ್ ಮಾಡ್ಕೊಂಡಾರು. ಡಾನ್ಸ್ ಪಂಡ ಸರ್ ಇಂಕ್ ದುಂಬುಡು ತಿಂಚ ಡಾನ್ಸ್ ಮಲ್ಪನ ಮಸ್ತ್ ಶಾಕ್ ಇತ್ತು. ಯಾನ್ ಬೊಕ್ಕ ಮೂಲ ಡಾನ್ಸ್ ಕಾಲೇಜಸ್ ಡಾನ್ಸ್ ಮಲ್ತೊಂದಿತ್ತೆ ಆಯ್ತಾ. ಬೊಕ್ಕ ಎಂಕ್ ಉಂದಾಣ್ಕಿ MBA ಮುಂಬೈ ಪೋದು ಮಲ್ಪಗ ಅವ ಒಟ್ಟಿಗೆ ಯಾನ್ ಒಂಜಿ ಡಾನ್ಸ್ ಲಾ ಮಲ್ಪಗ ಅಂತ ಯಾನ್ ಡಾನ್ಸ್ ಕರಿಯರ್ಡ್ ಮಲ್ತೊಂದಿತ್ತೆ. ಡಾನ್ಸ್ ಯಾನ್ ಬ್ಯಾಕ್ ಗ್ರೌಂಡ್ ಡಾನ್ಸರ್ ಇತ್ತು ಸರ್. ಎಂಕ್ ಇತ್ತೆಲ್ಲ ನೆನಪುಂಡು ಫಸ್ಟ್ ಮೂಜಿ ಸಾರ ಎಂಕ್ ಸ್ಯಾಲರಿ ತಿಕ್ಕಿನ ಸರ್ ಒಂಜಿ 4 ದಿನದ. ಓ ಗ್ರೇಟ್ ಗ್ರೇಟ್ ಗ್ರೇಟ್. ಬೊಕ್ಕ ಬ್ಯಾಕ್ ಗ್ರೌಂಡ್ ಡ್ಯಾನ್ಸರ್ ಅದು ಅದೇ. ಎಸ್ ಎಸ್ ಬಹುಶಃ ಆ ಪುರ್ತಕ್ಕೆ ಮೀನು ಬತ್ತನೆ ಇರಗೆ ನಾನೆಲ್ಲ ಒಂಜಿ ಸಿನಿಮಾ ಆಜಿನ ಸೀರಿಯಲ್ಗೆ ಮೀನು ಪೊಕ್ಕಂದು ಯಾನ್ ಎಂದಿಲ್ಲ ಇಜ್ಜು ಸರ್. ಆಯ್ತಾ ಬೊಕ್ಕ ಒಂಜಿ ಆಪರ್ಚುನಿಟಿ ಇಂಚ ಬತ್ತನ್ಕಿ ಎಂಕ್ ಇಂಚ ಫೀಲ್ ಅನ್ಕಿ ಯಾನ್ ಆಕ್ಟ್ಲ ಮಲ್ಪೋಯನ್ ಆಯ್ತಾ. ಬೊಕ್ಕ ಯಾನ್ ಆಯ್ತಾ ಪಿರ ಒಂಜಿ ಚೂರು ಬೇಲೆ ಮಲ್ತೆ ಸರ್. ಆಯ್ತಾ ಬೊಕ್ಕ ಹೆಂಗೆ ಫಸ್ಟ್ ಬ್ರೇಕ್ ಆಗ್ಬೇಕು ಕುಂಕುಮ್ ಭಾಗ್ಯ ತಿಕ್ಕಿನ ಸರ್. ಐಟ್ ಮಸ್ಟ್ ಅಪ್ರಿಷಿಯೇಟ್ ಆಂಡ್ ಕುಂಕುಮ್ ಭಾಗ್ಯಗೆ ಎಸ್ ಅಲ್ಪ ಇರೆಗೆ ವಾ ರೀತಿದ ರೋಲ್ಗೆ ಚೂಸ್ ಮಂತೇರು ಎಂಚಾಂಡ್ ಅವಳು ನೆಗೆಟಿವ್ ಕ್ಯಾರೆಕ್ಟರ್ ಸರ್. ಯಾನ್ ಈ ಫಸ್ಟ್ ನೆಗೆಟಿವ್ ಕ್ಯಾರೆಕ್ಟರ್ಗೆ ಏನು ತೊಂಡಾರ ಇರು ಅಂದ ಸರ್ ಅಂದ ಇರುತ್ತೆ ಫಸ್ಟ್ ಎಂಟ್ರಿ ಆನಾಗನೆ ಇರೆಗೆ ನೆಗೆಟಿವ್ ಕ್ಯಾರೆಕ್ಟರ್ ಮನ್ಪರ ಒಂಜಿ ಅವು ಬಣ್ಣ ಒಂಥರ ಧೈರ್ಯ ಎಲ್ಲ ಬೋಡು ಒಂಜಿ ಆತೆಂಜಿ ಡೆಡಿಕೇಶನ್ ಎಲ್ಲ ಬೋಡು ಮಸ್ತ್ ಪೋಡಿಗ ಒಂದಿತ್ತು ಸರ್. ಮಸ್ತ್ ಪೋಡಿಗ ಒಂದಿತ್ತು. ಫಸ್ಟ್ ಆಫ್ ಆಲ್ ಎಂಕಲ್ ಯಾನ್ ಮುಲ್ತಿರ್ದು ಪೋತೀನಿ ಎಂಕ್ ಬಾಂಬೆದ ಆತು ಉಂದಿಚ್ಚಿ ಬೊಕ್ಕ ಆತು ಜನಕಲ್ ಸರ್ ಬಂಡ ಎಂಕ್ ಭಯತ ಅವಂದಿತ್ತು ಸರ್. ಬಟ್
ಮಲ್ತ ಸರ್ ಯಾನ್ ಎಂಚ ಮ್ಯಾನೇಜ್ ಮಾಡ್ತಾರೆ ಎಂಚ ಇಡೀ ಟೋಟಲ್ ಆ ಸೆಟಪ್ ಇಜಿನ ಒಂಜಿ ಸೆಟ್ಟಡ್ ಇರೆಗ್ ಎಂಚ ಅಲ್ಪ ಇನ್ವಾಲ್ವ್ ಆಯ್ರಾಂಡ್ ಸರ್ ಇನ್ವಾಲ್ವ್ ಅವರೇಕ್ ಮಸ್ತ್ ವಂಗಾಣ ಸರ್ ಬಟ್ ಪಂಡ ಅವ್ಲ ಕಾಂಪಿಟಿಷನ್ ಮಸ್ತ್ ಉಂಟು ಸರ್ ಮಸ್ತ್ ಉಂಟು ಒಂಜಿ ರೋಲ್ದ ಆಡಿಷನ್ಗೆ ಮೇ ಬಿ 400-500 ಪ್ಲಸ್ ಜನಕಲ್ ಬರ್ತಾರೆ ಸರ್ ಓ ಮತ್ತೆ ಸ್ಟ್ರಗಲ್ ಉಂಡು ಸರ್ ಬಟ್ ನಮಕ್ ನಮ್ಮನೆ ನಂಜಿ ಟ್ಯಾಲೆಂಟ್ ಇತ್ತು ದಂಡ ಅಲ್ಪ ಸ್ಪೇಸ್ ಎಲ್ಲ ಉಂಡು ಅಂದನ್ ಸರ್ ಮತ್ತೆ ಓಕೆ ಓಕೆ ಕುಂಕುಮ ಭಾಗ್ಯಡ್ ಇರು ರೋಲ್ ಮಂತೊಂದು ಪೋನಾಗ ಎಸ್ ಐಕ್ ಫೀಡ್ಬ್ಯಾಕ್ ಎಂಚ ಬತ್ತಂಡು ಇರುತ್ತೆ ಫಸ್ಟ್ ಟೈಮ್ ಬರ್ಪರ್ ಎಪಿಯರ್ ಆಪರ್ ಟಿವಿಡ್ ತೋಜರೆ ಶುರು ಆಪರ್ ಅಪಗ ಎಂಚ ಇತ್ತು ಫೀಡ್ಬ್ಯಾಕ್ ಎಡ್ಡೆ ಬತ್ತೇನೆ ಸರ್ ಎಂಕ್ ಪಂಡ ಮೋಟಿವೇಟ್ ಮಾಡ್ತೀರಿ ಸರ್ ಎಂಕ್ ಎನ್ನ ಸರೌಂಡಿಂಗ್ ಮಾತಾಡ್ಲ ಎಂಕ್ ಮೋಟಿವೇಟ್ ಮಾಡ್ತೇನೆ ಈ ಆರ್ ಮಲ್ಪ್ಲ ಓಕೆ ಓಕೆ ನೈಮ್ರ ಇರು ಆ್ಯಕ್ಟಿಂಗ್ದ ಬಗ್ಗೆ ಇರೆಗೆ ಮುಲ್ಪಾಂಡ್ಲ ಬೇಸಿಕ್ಸ್ ಇರು ಸ್ಟಡಿ ಮಂತದ ಎಂಟ್ರಿ ಆಯ್ರ ಅತ್ತ ಇರಂಜಿ ಸಡನ್ ಆದ ಆ್ಯಕ್ಟರ್ ಆಯ್ರ ಇಜ್ಜಿ ಸರ್ ಯಾನ್ ಸ್ಟಡಿ ಮಲ್ತೆ ಸರ್ ಸ್ಟಡಿ ಮಲ್ತದ ಯಾನ್ ಫಸ್ಟ್ ಆಡಿಷನ್ ಹೆಂಗೆ ನೆನಪುಂಟು ಸರ್ ಯಾನ್ ಪೋದು ಮಾತಾಡಲ್ಲ ತೂಯ ಸರ್ ಮಸ್ತ್ ಜನ ಇರ್ತಾರೆ ಒಂಜಿ 200 ಜನ ಇರ್ತಾರೆ ಯಾನ್ ತೂದು ಭಯ ಪಟ್ಟಿಯ ಸರ್ ಕಿ ಇಂದು ದಾದ ಅಂದ್ ಬಕ ಇಲ್ಲ ಬತ್ತೆ ತೂಯೆ ಬಕ ಎಂಕ್ ಒಂಜಿ ಫೀಲ್ ಅನ್ಕಿ ಒಡೆಲ ಪೋನಾಗ ಕಲ್ತದು ಪೋಂಡೆ ಎಡ್ಡೆ ಎಸ್ ಎಕ್ಸಾಕ್ಟ್ಲಿ ಎಸ್ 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 ನಮ್ಮ ಆ ಫೀಲ್ಡ್ ಬಗ್ಗೆ ಒಂಜಿ ಬಾರಿ ಎಡ್ಡೆ ನಮಕ್ ಒಂಜಿ ಸ್ಟಡಿ ನಾಲೆಜ್ ಇತ್ತನಂದಾಂಡ ನಮ್ಮ ಕಲ್ಪನದ ದಾಂಡ್ಲ ಅಚೀವ್ಮೆಂಟ್ ಪೆರ ಆಪುಂಡು ಇರು ಫಿಲ್ಮ್ ಇಂಡಸ್ಟ್ರಿ ಅತ್ತಂಡ ಒಂಜಿ ಸೀರಿಯಲ್ ಈ ಇಂಡಸ್ಟ್ರಿಗೆ ಪೋವೊಂದುಲ್ಲರು ಎಂದು ಪನ್ಪನ ಪೊರ್ತುಡು ಇರ್ನ ಇಲ್ಲದಕ್ಕಲು ಇರಿಗಿಂಚೆ ಸಪೋರ್ಟ್ ಮಂತೇರು ಮಾಮ್ ಡ್ಯಾಡ್ ಫುಲ್ ಸಪೋರ್ಟ್ ಮಾಡ್ತಾರೆ ಸರ್ ದಾಯಕ್ ಪಂಡ ಯಾನ್ ಸ್ಟಡೀಸ್ ಲಂಚ ಮಲ್ತೊಂದಿತ್ತೆ ಯಾನ್ ಸ್ಟಡೀಸ್ ಬಿಡ್ತಿದ್ದೆ ಸರ್ ಓಕೆ ಅರ್ನ ಒಂಜೆ ಕಂಡೀಷನ್ ಇತ್ತಿನ್ಗೆ ಸ್ಟಡೀಸ್ ಮಲ್ಪ್ಲೆ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಎಸ್ ಎಕ್ಸಾಕ್ಟ್ಲಿ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಓವ್ಲ ಫೀಲ್ಡ್ ಇಟ್ ಸರ್ ಸ್ಟಡೀಸ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಅವು ಮಾತೆಲ್ಲ ಯೂಸ್ ಆಪುಂಡು ಸರ್ ನಮ್ಮ ಒಂಜಿ ಲೆವೆಲ್ ಮುಟ್ಟ ನಮ್ಮ ಸ್ಟಡೀಸನ್ನು ಭಾರಿ ಡೆಡಿಕೇಟ್ ಮಂತದ್ದು ಅಲ್ಪ ಒಂಜಿ ಸಕ್ಸಸ್ ತೊಜಪಾದು ಬೊಕ್ಕ ನಮ್ಮ ಪಿರೊಂಜಿ ಫೀಲ್ಡ್ಗೆ ಎಂಟ್ರಿ ಆನಾಗ ಎಸ್ ಸರ್ ಇರೆಗೆ ಬಾರಿ ಮಲ್ಲ ಒಂಜವು ಟ್ರ್ಯಾಕ್ ರೆಕಾರ್ಡ್ಗಲ ಬೊಕ್ಕಂಜಿ ಬಾರಿ ಮಲ್ಲ ಒಂಜಿ ನಾಲೆಜ್ ಇಲ್ಲ ನಾಲೆಜ್ ಕೊರ್ಪುನು ಇರು ಸ್ಟಡಿ ಮಂತದ ಪನ ಪೊರ್ತುಡು MBA ಇರು ಕಲ್ತದ ಪನ ಪೊರ್ತುಡು ಬಾಂಬೆಡ್ ಕಲ್ತು ಅಂತಾರೆ ಅಪ್ಪಾಗ ಇರಿಗೆ ಇಂಚಿನ ಒಳ್ಳ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಡ್ಯಾನ್ಸ್ ಅತ್ತಂದೆ ಅದಾಂಡ್ಲ ಚಾನ್ಸಸ್ ಇರ್ನ ಕಾಲೇಜ್ ಇಟ್ಟು ಇದೇ ಪರ್ಫಾರ್ಮ್ ಅಂತನ ಯಾರು ಮಸ್ತ್ ಬಂಕ್ ಮಲ್ತದ್ದು ಪೋಂದಿತ್ತು ಸರ್ ಬಂಕ್ ಮಲ್ತೊಂದಿತ್ತೆ ಬಟ್ ಅಂದೆ ಸ್ಟಡೀಸ್ ಫೋಕಸ್ ಮಲ್ತೊಂದಿತ್ತೆ ಬಟ್ ಎಂಕ ರಡ್ಡೆಲ್ಲ ಮ್ಯಾನೇಜ್ ಮಾಡ್ಕೊಡಿತ್ತೇನೆ ಸರ್ ದಾಯಕ್ ಪಂಡ ಯಾನ್ ಅವ್ಲು ಪೋತೀನಿ ಸರ್ ಎನ್ನ ಇಲ್ಲದಾಗಲ್ ಬಂಗ ಹೊತ್ತದ ಎಂಕ್ ಅಲ್ಲಿ ಕಡಪುಡ್ತೀನಿ ಎಂಕ್ ಅವು ವೇಸ್ಟ್ ಮಲ್ಪರೆ ಮನಸ್ಸಿತ್ತದ ಸರ್ ಎಂಕ್ ಉಂದಿತ್ತನ್ಗೆ ಮೂಲ್ ಬೈದೈತೆ ಟಾಲಾಂಡ ಮಲ್ಪೋಡು ಅವು ಏನು ಫೋಕಸ್ ಅಚೀವ್ಮೆಂಟ್ ತೊಜಿಪಾವಡು ಒಂದಿತ್ತರು ಅದೇ ಇರು ಎಸ್ ಇರು ಈ ಒಂಜಿ ಫೀಲ್ಡ್ ಪೋಂದು ಪುನಗನೆ ಕುಂಕುಮ ಭಾಗ್ಯದ ಫಸ್ಟ್ ದ ಸೀರಿಯಲ್ ಡೇ ಇರಿಗೆ ಊರಿನ ಅಲ್ಪ ಆ ಪುರ್ತುಗೆ ಇರ್ಪಲ್ಲೆಕ್ಕನೆ ಪೂರ ಮಲ್ಲ ಆ್ಯಕ್ಟರ್ನ ಕ್ಲಿಪ್ಪರು ಬಾರಿ ಎಕ್ಸ್ಪೀರಿಯನ್ಸ್ಡ್ ಆ್ಯಕ್ಟರ್ನ ಕ್ಲಿಪ್ಪರು ಟೀಮ್ ಹಂಚಪ್ಪುಂಡು ಟೋಟಲ್ ಸೆಟ್ ಹಂಚಪ್ಪುಂಡು ಅಕ್ಲ ಮತ್ತೆ ಇರಿಗೆ ಇಂಚ ಸಪೋರ್ಟ್ ಮಾಡ್ತಾರೆ ನೈಮ್ರೆ ಸರ್ ಇತೆ ಮುಲ್ತಲ ಬಂತ ಸರ್ ಇತೆ ನವೀನ್ ಡಿ ಪಾಟೀಲ್ ಸರ್ ಮುಲ್ತ ಸ್ಟಾರ್ ಸರ್ ಅಂದ್ ಎಂಕ್ ಅರ್ನ ಅಪೋಸಿಟ್ ಪಾರ್ದರ್ ಎಂಕ್ ಫಸ್ಟ್ ಯಾನೇನು ಇತೆ ಯಾನ್ ಪೋದ್ ದಾದ ಮಲ್ಪುನವ್ರು ಅಂದ್ ಎರೆಗಾವ್ ಕಿರಿಕಿರಿ ಸಿನಿಮಾ ಇರ್ಲ ನವೀನ್ ಪಾಟೀಲ್ ಅಲ್ಪ ಈಕ್ವಲ್ ರೋಲ್ ಲೀಡರ್ ರೋಲ್ ಅಂದ್ ಬಟ್ ಅರ್ನ ನೇಚರ್ಲ ಸರ್ ಆರ್ ಪಂಡ ಎಂಕ್ ಈತ್ ಸಪೋರ್ಟ್ ಮಲ್ಪರ್ ಪಂಡ ಎಂಕ್ ಹರೇಕ್ ಸೀನಿಗೆ ಆರ್ ಪಂಡ ಯಾನ್ ಏಪಲ ಕಾಮಿಡಿ ಮಲ್ತಿದ್ದೆ ಸರ್ ಕಾಮಿಡಿ ಯಾನ್ ಏಪಲ ಮಲ್ದೇನೆ ಆರ್ ಎಂಕ್ ಪಂದ್ ಯಾನ್ ಕಾಮಿಡಿಲ ಚೂರ್ ಮಲ್ದೆ ಸರ್ ತೋ ಸರ್ ಆರ್ ಬೆಸ್ಟ್ ಅದೇ ಹಾರ್ಟ್ ಸರ್ ಎಸ್ ಗ್ರೇಟ್ ಬಾರಿ ಎಡ್ಡೆ ಮನಸ್ಸುದಾರ ಪಡೆಯಲೆ ತುಳು ನಾಟಕ ರಂಗಪ್ಪು ಅತ್ತನ ತುಳು ಸಿನಿಮಾ ರಂಗಪ್ಪು ಬಾರಿ ಮಲ್ಲ ಪುದರ್ ಬುಕ್ಕ ಒಂಜೆ ಬ್ರ್ಯಾಂಡ್ ನೇಮರ್ ಬ್ರ್ಯಾಂಡ್ ಅಂಬಾಸಿಡರ್ಲ ನಮ್ಮ ತುಳು ಇಂಡಸ್ಟ್ರಿಗೆ ಎಸ್ ಅಪ್ಪಾಗ ಇರೆಗೆ ಫಸ್ಟ್ದ ಇರ ಸೀರಿಯಲ್ ಬಾರಿ ಒಂಜಿ ಎಡ್ಡೆ ಇರೆಗೆ ಮಾತಾಡಲ ಒಂಜಿ ಸಪೋರ್ಟ್ ಮಂತೀರಿ ಇಡೀ ಎಂಟೈರ್ ಟೀಮ್ ಎಂಚೈತನು ಟೋಟಲ್ ಟೀಮ್ ದಕ್ಕಲ್ಲ ಅವೇ ಪನ್ನಿತ್ತು ಸರ್ ಆರ್ ಮಲ್ಲ ಸ್ಟಾರ್ ನಗಲ್ ಸರ್ ಯಾನ್ ಪೋಯೆ ಯಾನ್ ಉಂತದಿತ್ತು ಸರ್ ಒಂತಿಯೆ ಜಬ್ ರೋಲ್ ಆಂಡತೆ ಆಯ್ತ ಬೊಕ್ಕ ಫಸ್ಟ್ ಡೇ ದ ಶೂಟ್ ದ ರಡ್ ಟೇಕ್ ದ ಬೊಕ್ಕ ಆರ್ ಡೈರೆಕ್ಟರ್ ಸರ್ ಲೆತ್ತರ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಲೆತ್ತರ್ ಎಂಕ್ ಆರ್ ಪಂಡೆ ನಿನ್ನ ಪುದರ್ ದಾದ ಒಲ್ತುಟ್ ಬೈದಿನಿ ಪೂರ ಪಂಡೆರ್ ಇಂಚ ಬೊಕ್ಕ ಪಂಡೆರ್ ಎಡ್ಡೆ ಮಲ್ತೊಂದಿತ್ತ ಅಂದ್ ಶಬಾಷಿ ಕೊರಿಯ ಎಂಕ್ ಬಿಲಿಯೋ ಅಂದಿತ್ತು ಜಿಗ ಎಂಕ್ ಪಂಡ ಎಂಕ್ ಮೇರಿ ದಾಯಕ್ ಪನ್ನಿ ಅಂದ್ ಬೊಕ್ಕ ಎಡ್ಡೆ ಆತನಂದ್ ಎಂಕ್ ಚೂರು ಸ್ಯಾಟಿಸ್ಫ್ಯಾಕ್ಷನ್ ಆಂಡ್ ಆಯ್ತ ಬೊಕ್ಕ
ಕೂಡ ಹಾರ್ಡ್ ವರ್ಕ್ ಮಲ್ಪರೆ ಶುರು ಮಲ್ತೆ ಸರ್ ಯಾನ್ ಸೊ ಅವಾಗ ಅಕ್ಕಲ ಒಂಜಿ ಎಡ್ಡಂಜಿ ಬೆರಿಸಾಯ ಇತ್ತನು ಆ ಪೊರ್ತುಗು ಅತ್ತೆ ಒಂಜಿ ಪ್ರಮೋಟ್ ಮನ್ಪರೆ ಒಂಜಿ ಪ್ರಮೋಷನ್ ಮನ್ಪರೆ ಆ ಒಂಜಿ ಸೀರಿಯಲ್ ದಕ್ಕಲ ಬಾರಿ ಮಲ್ಲ ಪಟ್ಟಡಿಯರಿಗೆ ಒಂಜಿ ಒಂಜಿ ಅಲ್ಪಗೆ ಬತ್ತಿರ್ ಒಂಜಿ ಆ ಟೈಮ್ ಒವೇ ಒಂಜಿ ಕಲಾವಿದೇನ ಅಕ್ಕಲೆಗೆ ಅಕ್ಕಲ ಆರಂಭದ ಸ್ಟೇಜಿಡ್ ಎಡ್ಡೆ ಬೂಸ್ಟ್ ಕೊರಿಯರ್ದ ಬಕ್ಕ ಅಕ್ಕಲಿಗೆ ವಿಸ್ತಾರವಾಯಿನ ವೇದಿಕೆ ಅಕ್ಕಲೆಗೆ ಪೋಯರೆ ಅನುಕೂಲ ಆಪಣಿಗೆ ರಡ್ಡನೇ ಸೀರಿಯಲ್ ಎಸ್ ಐಕ್ ಇರ ಒಂಚ ವಾನೆಲೆಟಿ ರೈಕ್ ಎಂಟ್ರಿ ಆಯರು ಸರ್ ಅವೇ ಆಡಿಷನ್ ಕೊಡದೆ ಪೋಯ್ನಿ ಸರ್ ಓಹೋ ಆಡಿಷನ್ ಇಸ್ ಮಸ್ಟ್ ಸರ್ ಅಲ್ಪ ಇಂಚೈತನು ಆ ಸೀರಿಯಲ್ಗೆ ಒಂಜಿ ರಿಯಾಕ್ಷನ್ ಜನಕ್ಕುಲ್ನ ಬೊಕ್ಕ ಇರಿನ ಆಲ್ರೆಡಿ ಆತ ಪುರ್ತಕ್ಕೆ ಸುಮಾರು ಜನ ಟಿವಿ ತೂದುಪ್ಪುರು ಸೆಕೆಂಡ್ ಸೀರಿಯಲ್ ಇರ್ನ ಬಂದಾಗ ಇರ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಆಯ್ತಾ ಕ್ಯಾರೆಕ್ಟರ್ ಬೇತೆ ಸರ್ ಫಸ್ಟ್ ನೆಗೆಟಿವ್ ಇತ್ತಂಡು ಸೆಕೆಂಡ್ ಪಾಸಿಟಿವ್ ಪಂಡ ಹೀರೋನ ಫ್ರೆಂಡ್ ಅವು ಒಂಜಿ ಬೇತನೆ ಜರ್ನಿ ಸರ್ ಪಂಡ ಫನ್ ವಾಲ ಅವು ಮಲ್ತೆ ಸರ್ ಅವಳ ಎಡ್ಡೆತ್ತನು ಸರ್ ಮೆಮರೀಸ್ ಎಡ್ಡೆ ಉಂಟು ಸರ್ ಓಕೆ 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 ಎಸ್ ಥರ್ಡ್ ದ ಸಿದ್ಧಿವಿನಾಯಕ ಸೀರಿಯಲ್ ಅಂದು ಸರ್ ಬಹುಶಃ ಏನ ಅಂದಾಜು ಪ್ರಕಾರ ಒಂಜಿ 2 ವರ್ಷದ ಇಂಚ ನಡತೊಂದುಂಟು 2.5 ವರ್ಷ ನಡೀತಾನೆ ಸರ್ ಅತ್ತೆ ಬಾರಿ ಮಲ್ಲ ಜರ್ನಿ ಆಕ್ಟಿಂಗ್ ವಿಷಯ ಈ 2 ಸೀರಿಯಲ್ ಹಿಡಿದು ಸಿದ್ಧಿವಿನಾಯಕ ಇಲ್ಲಿಗೆ ಇಂಚ ಡಿಫರೆನ್ಸ್ ದಾದಾಯ್ಟ್ ರೋಲ್ ಒಂದು ಎಂಕೊಂಜಿ ಮಲ್ಲ ರೋಲ್ ತಿಕ್ಕದಿತ್ತೇನೆ ಸರ್ ಬಟ್ ನೆಗೆಟಿವ್ ದ ಸ್ಟಾರ್ಟಿಂಗ್ ದಿಂಚಿರ್ ಎಂಡ್ ಮುಟ್ಟಲ್ಲ ಯಾನ್ ಇತ್ತು ಸರ್ ಓಕೆ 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 ಬಾರಿ ಭಾರಿ ಪುದರ್ ಬೊಕ್ಕ ಬಾರಿ ಪುಗರ್ತೆ ವೇದನ ಚಿತ್ರರಂಜಪ್ಪಗ ಅದೇ ಅಂತ ಅಲ್ಪ ಆ ಬಹುಶಃ ಸೀರಿಯಲ್ ಆ ಒಂದು ಪುನಗನೆ ಏರೆಗಾವ್ ಕಿರಿಕಿರಿ ತುಳು ಸಿನಿಮಾದ ಆಫರ್ಲ ಬರ್ತಂಡು ರಾಮ್ ಶೆಟ್ಟರ್ನ ನಿರ್ದೇಶನದ ತುಳು ಸಿನಿಮಾ ಮೊಹಮ್ಮದ್ರೆ ಅಂದು ತುಳು ಸಿನಿಮಾಗ ಬಂದಾಗ ಇರಗ್ ಎಸ್ ಆತ ಪುರತು ಮುಟ್ಟ ಇರು ಹಿಂದಿ ಒಂಜಿ ಹಿಂದೆಟ್ ಇತ್ತನಾರು ಸಡನ್ ತುಳುಕ್ ಎಂಟ್ರಿ ಆನಾಗ ಇಂಚಾಡಿರೆಗೆ ಸರ್ ಯಾನ್ ಫಸ್ಟ್ ಆಫ್ ಆಲ್ ಯಾನ್ ಮಸ್ತ್ ಖುಷಿ ಇಟ್ಟಿತ್ತು ಸರ್ ದಾಯಕ್ ಪಂಡ ಫಸ್ಟ್ ಆಫ್ ಆಲ್ ಒಂದು ಎನ್ನ ಸಿಟಿ ಸರ್ ಎನ್ನ ಸಿಟಿ ಎನ್ನ ಊರು ಕಲ್ತದನ ಊರು ಯಾನು ಮುಲೆತನ ಊರು ಎಸ್ ಈ ಊರು ಯಾನು ಪಂಡ ದಾದಾ ಒಂದು ತೊಜಿಪಾಡೋರು ಒಂದು ಇತ್ತು ಅನ್ಸತ್ತು ಸರ್ ಯಾನ್ ಎಕ್ಸೈಟೆಡ್ ಇತ್ತಗಿ ಎನ್ನ ಒಂದು ಸಿಟಿ ಎನ್ನ ಲ್ಯಾಂಗ್ವೇಜ್ ಅಂತ ಆಯ್ತ ಬೊಕ್ಕ ಫಸ್ಟ್ ಆಫ್ ಆಲ್ ರಾಮ್ ಶೆಟ್ಟಿ ಸರ್ ಒಂಜಿ ಮಲ್ಲ ಪುದರ್ ಸರ್ ಮಲ್ಲ ಪುದರ್ ಅರ್ನ ತಿರ್ತು ಭಾರಿ ಮಲ್ಲ ಪುದರ್ ಅಂಚನೆ ತುಳುಟ್ಲ ಸುಮಾರು 5 ಸಿನಿಮಾನ ತುಳುಟು ನಿರ್ಮಾಣ ಮಂತನಾರು ನಿರ್ದೇಶನ ಮಂತನಾರು ಬೊಕ್ಕ ಸುಮಾರು ಸಿನಿಮಾಲೆಗೆ ಫೈಟಿಂಗ್ ಡೈರೆಕ್ಟರ್ ಆದ್ರು ಕೂಡ ಇತ್ತನಾರು ಅವೇ ಒಂಜಿ ಮಲ್ಲ ಪುದರ್ ಬೈ ಆಯ್ತ ಬೊಕ್ಕ ಯಾನ್ ಕಾಸ್ಟಿಂಗ್ ಏನಾಗ ವಾವ್ ಒಂದೇಟು ಪೂರಾ ತುಳುನಾಡದ ಸೂಪರ್ ಸ್ಟಾರ್ಸ್ ಉಲ್ಲೇರು ಸರ್ ಅರವಿಂದ್ ಸರ್ ನವೀನ್ ಸರ್ ಮಾತೇರ್ಲ ಸಂದೀಪ್ ಮಸ್ತ್ ಪೂರಾ ಕಂಪ್ಲೀಟ್ ಪ್ಯಾಕೇಜ್ ಸರ್ ಕಾಮಿಡಿ ಸ್ಟಾರ್ ನಕ್ಲಿ ಮಾತೇರ್ಲ ಇತ್ತೇರು ಮಲ್ಲ ಕಾಮಿಡಿ ಸ್ಟಾರ್ ನಕ್ಲಿ ಅಂತ ಬರ್ತನ ಎಲ್ಲಿಯ ಸ್ಟಾರ್ ನಕ್ಲಿ ಬಿಟ್ಟು ಮಾತೇರ್ಲ ಇತ್ತು ಅಕ್ಲಿ ಮಾತು ಲೀಡ್ ಬಂದ್ಪೇರೆ ಇರಗ ಚಾನ್ಸ್ ಸಿಕ್ಕಿಂಡು ಅಂದು ಸರ್ ಅವು ಒಂಜಿ ಎಂಕ್ ಬ್ಯೂಟಿಫುಲ್ ಅಪರ್ಚುನಿಟಿ ಸರ್ ಎಂಕ್ ಅವು ಯಾನ್ ದಾದ ಒಂದು ಸ್ಪೀಚ್ಲೆಸ್ ಸರ್ ಪಾತೆರೆ ಬರಂದು ಜೀಂದ ಮನದಲ್ಲಿ ಕೆಲಪಕ್ಕ ಸಿರೆಬಡೆ ತೂಪ ಇದೆ ಬೇರೆಗಾವು ಕಿರಿಕಿರಿ ಸಿರೆಬಡೆ ಬಾರಿ ಎಸ್ ಬಾರಿ ಪೊರ್ಲದ ಜವನಿ ಅನ್ನೋ ಕಡೆ ಸೊರಕೆ ಪಲ್ಲೆಕ್ಕ ಚಾಕ್ಲೇಟ್ ಆ ಹೀರೋ ಒಂದು ಇರಗೆ ಈ ತುಳು ಸಿನಿಮಾದ ಎಸ್ ಎಂಕ್ಲಿ ತೆಲುಗು ಸಿನಿಮಾದ ಬಗ್ಗೆ ತುಂಬಲ ಪಾತಿರಿ ಎರೆಗಾವು ಕಿರಿಕಿರಿದ ಐತ ಪರ್ಫಾರ್ಮೆನ್ಸ್ ಉಂಟತ್ತೆ ಐತ ಇರ್ನ ಲೀಡ್ ರೋಲ್ ಮತ್ತು ಮಂತದ ಆಯ್ಬಕ್ಕ ಟೋಟಲ್ ಆಯ್ತು ಪ್ರೊಡಕ್ಷನ್ ಮತ್ತು ಆಯ್ಬಕ್ಕ ಇರಗಿಂಚಾಂಡ್ ಸರ್ ಯಾನ್ ಫುಲ್ ಸ್ಯಾಟಿಸ್ಫೈ ಇತ್ತು ಸರ್ ದಾಯಕ್ ಪಂಡ ಎಂಕ್ ಯಾನ್ ಅವ್ಳು ಬೇಲೆ ಮಲ್ಪನಾಗ ಫಿಲ್ಮ್ದ ಯಾನ್ ಏಪಲ ಟೆನ್ಷನ್ ಇತ್ತು ಜಿ ಸರ್ ಎಂಕಲ್ ಪಂಡ ಫನ್ ಅದಕ್ಕೆ ಬೇಲೆ ಹ್ಯಾಪಿ ಮೂಡ್ ಆಲ್ವೇಸ್ ಹ್ಯಾಪಿ ಮೂಡ್ ಸರ್ ಪಂಡ ಆತ್ ಎಡ್ಡೆ ಅನ್ ಪಂಡ ಡೈರೆಕ್ಟರ್ ಆತ್ ಯಾನ್ ನವೀನ್ ಡಿಪೋಡಿಲ್ ಸರ್ ನೊಟ್ಟು ಆರು ಎಂಕ್ ಫುಲ್ ಕಂಫರ್ಟ್ ಝೋನ್ ಸರ್ ಅರ್ನ ಆಕ್ಟಿಂಗ್ ಎಂಕ್ಲ ಚೂರು ಪಂಡ ಹೆಂಗ್ ಯಾನ್ ಆಡಾನಿಕೇನು ಸರ್ ಎಂಚ ಮಾಡ್ಕೊಡು ಆರ್ ಹೆಂಗ್ ಕೊರ್ದು ಯಾನ್ಲ ಒಂಚೂರು ಕಾಮಿಡಿ ಎನ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತನು ಸರ್ ಮಸ್ತ್ ಎಡ್ಡೆ ಆತ ಎಸ್ ಇರುತ್ತೆ ಊರಿಗೆ ಬರ್ತದೆ ತುಳು ಸಿನಿಮಾ ಮನ್ಪನ ಹೊರತುಗು ಇರ್ನ ಒಟ್ಟಿಗೆ ಕಲ್ತೊಂದಿತ್ತು ನಕ್ಲಿ ಡಿಗ್ರಿ ಕಾಲೇಜಿಡು ಅವೇ ಉಡುಪಿದ PPC ಇರ್ನ ಫ್ರೆಂಡ್ಸ್ ಇರ್ನ ಫ್ಯಾಮಿಲಿ ದಕ್ಕಲು ಮಾತ ಎಸ್ ಅಕಲ ಮಾತ ಇಂಚೈತನ ಅಭಿಪ್ರಾಯ ಇಂಚೈತದೆ ಸರ್ ಮಸ್ತ್ ಮಸ್ತ್ ಪೂರಗಲ್ ಮಸ್ತ್ ಖುಷಿ ಉಳ್ಳೆ ಸರ್ ಅಂದೆ ಮಸ್ತ್ ಖುಷಿ ಉಳ್ಳೆ ಮಸ್ತ್ ಗ್ರೀಟಿಂಗ್ಸ್ ಕಾಡಕ್ಕೆ ಒಂದುಳ್ಳೆ ಸರ್ ಓಕೆ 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 ಈ ಎರೆಗಾವು ಕಿರಿಕಿರಿ ಎಸ್ ಈ ಸಿನಿಮಾ ಮಂತ ಈ ಬೊಕ್ಕ ಎಸ್ ಬಾರಿ ಒಂಜಿ ಇತ್ತನೆ ಬಾರಿ ಒಂಜಿ ಟ್ರೆಂಡ್ ಒಂದು ಕ್ರಿಯೇಟ್ ಆತಂಡು ಎಸ್
ತುಳುಟ್ಟು ಪಿರೊಂಜಿ ಸಿನಿಮಾ ಐಟ್ರ ರೋಲ್ ಬಂದ್ಪೋಡು ಒಂದು ಮನಸ್ಸು ಉಂಡೆ ಅತ್ ಎಸ್ ಏನ್ಪಿರ ಬಾಲಿವುಡ್ ಇಂಚ ಪ್ಲಾನ್ ಇಜ್ಜಿ ಸರ್ ಆಬ್ವಿಯಸ್ಲಿ ಆಡಿಯನ್ಸ್ ಲೈಕ್ ಮಲ್ಪೋಡು ಎಂಕ್ ಲೈಕ್ ಮಲ್ತನ ಮಲ್ಪೆ ಸರ್ ಆಬ್ವಿಯಸ್ಲಿ ಮಲ್ಪೆ ಸರ್ ಎನ್ನ ಸಿಟಿ ಒಂದು ಎನ್ನ ಲ್ಯಾಂಗ್ವೇಜ್ ಮಲ್ಪೆ ಸರ್ ಆಕ್ಟರ್ಗೂ ಬಕ ಓವ್ಲ ಲ್ಯಾಂಗ್ವೇಜ್ ಇಜ್ಜಿ ಸರ್ ಎಸ್ ಎಸ್ ಖಂಡಿತ ಖಂಡಿತ ಬಾಲಿವುಡ್ ಆಕ್ಟಿಂಗ್ ಕಲ್ಪನೆಗೆ ಅಂದ್ ಅಂಡ್ ಒಂಜಿ ಸ್ಪೇಸ್ ಪಂಡದು ಅವೇ ಬಾಲಿವುಡ್ ಬಾರಿ ಮಲ್ಲ ಒಂಜಿ ವ್ಯವಸ್ಥೆ ಬಾರಿ ಮಲ್ಲ ವ್ಯವಸ್ಥೆ ಸ್ಕೋಪ್ ಬಾರಿ ಮಲ್ಲ ಒಪ್ಪುಡು ಮಲ್ಲ ಮಲ್ಲ ಅಲ್ಪ ನಟನಕ್ಲು ಒಪ್ಪುವೆರು ಡೈರೆಕ್ಟರ್ನಕ್ಲು ಒಪ್ಪುವೆರು ಅಲ್ವ ಮಾತೆರಲ್ಲ ಒಂಜಿ ಒಂಜಿ ದಾದ ಒಂಜಿ ಡ್ರೀಮ್ ಒಪ್ಪುಂಡು ಮತ್ತೆ ಇಜ್ಜಿ ಸರ್ ಎಂಕ್ ಅವಪ್ರ ಇಜ್ಜಿ ಸರ್ ಮಲ್ಲ ಕಿನ್ನದ ಲೆಜ್ ನಮ್ಮ ತುಳುನಾಡದ ಎಸ್ ತುಳು ಸಿನಿಮಾಡಿ ಆನಂಜಿ ಯಶಸ್ವಿಯಾದ ತೊಜಿಪಾವಡು ಮನ್ಪುನೇ ಇರೋಂಜಿ ಆಸೆ ಎಸ್ ಸರ್ ಮತ್ತೆ ಎಸ್ ಬಾರಿ ಒಂಜಿ ಎಡ್ಡೆ ಉಡಲದ ಮನಸ್ಸು ಒಂಜಿ ಬಾರಿ ಹಾರ್ಟ್ಲಿ ಆದ ಪೊನೊಂದುಲ್ಲಾರು ಇದು ಪೊನೊಂದುಲ್ಲಾರು ನೈಮ್ರ ಇರು ತೂಯಿ ಲೆಕ್ಕ ತುಳು ಸಿನಿಮಾ ಇನ್ನ ತುಳು ಸಿನಿಮಾ ಇಂಡಸ್ಟ್ರಿ ಇಂದೆತ ಬಗ್ಗೆ ಇರ್ನ ಕೆಲವು ವಿಷನ್ಸ್ ಇರ್ ಆಲ್ರೆಡಿ ನಮ್ಮ ಊರುಡಿತ್ತನಾರು ಅಂದನಂದ ಆಂಡಲ್ಲ ಬಾಂಬೆ ಪಾಪರ್ ಬಾಂಬೆ ಒಂಜಾತ್ ವರ್ಷ ಈ ಸೀರಿಯಲ್ ಪೂರ ಪಾರ್ಟಿಸಿಪೇಟ್ ಮನ್ಪೋರು ತುಳು ಸಿನಿಮಾ ಅದ ಬಗ್ಗೆ ಮತ್ತು ಎರಡು ಒಂಜಾತ್ ಸ್ಯಾಂಗ್ಸ್ಟರ್ ಎರಡು ಒಂಜಾತ್ ವಿಷನ್ಸ್ ಮತ್ತು ಸರ್ ಮುಲ್ತ ಯಾನ್ ಮಸ್ತ್ ಖುಷಿ ಇಡ್ಲ ಸರ್ ಯಾನ್ ಒಂದು ಇಂಡಸ್ಟ್ರಿ ಒಂಜಿ ಫಿಲ್ಮ್ ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಹೆಂಗ್ ಗೊತ್ತುಂಟು ಸರ್ ಮುಲ್ತ ಜನಕಲ್ ಪೂರ ಸಪೋರ್ಟ್ ಮಲ್ಪೇರ್ ಪಂಡ ಯಾನ್ ಫುಲ್ ಕಂಫರ್ಟೇಬಲ್ ಉಲ್ಲೆ ಸರ್ ಮೂವಿ ಪಂಡ ಕಂಫರ್ಟ್ ಉಲ್ಲೆ ಸರ್ ಯಾನ್ ಎಸ್ ಎಸ್ ಯು ಆರ್ ಟೋಟಲಿ ಕಂಫರ್ಟೇಬಲ್ ಹ್ಯಾಪಿ ಇಂದ ಯಾ ಹ್ಯಾಪಿ ಎಸ್ ಇತ್ತೆ ಯಾನ್ ದಾಯಕೆಂಡೆ ಪಂಡ ಇರು ಬಾಂಬೆದ ಒಂಜಿ ಜರ್ನಿ ಬಾಂಬೆಡ್ ಪೂರ ಮಲಮಲ್ಲ ಸಿಸ್ಟಮ್ಸ್ ಸೆಟಪ್ಸ್ ಮಲಮಲ್ಲ ಬ್ಯಾನರ್ ಮಲಮಲ್ಲ ಸಿನಿಮಾಲು ಮಾತಪ್ಪನಾಗ ತುಳು ಎಂಕ್ಲೆಗ್ ಒಂಜಿ ಇಲ್ಲಿಯ ರೀಜನ್ ಆಸ್ ಎ ರೀಜನ್ ಆದ ತೋನಾಗ ಉಡುಪಿ ಬ್ಯಾಂಗ್ಳೂರ್ ಆ್ಯಂಡ್ ಸಮ್ ನಮಗೆ ಬ್ಯಾಂಗ್ಳೂರು ಅಂತ ಸಿನಿಮಾ ತೊಜುಪಾವ ಗಲ್ಪುಡು ಅಂತೆ ತೊಜುಪಾವ నేను నన్నులో ಒಂಜಿ ಐ ಲೆವೆಲ್ಗೆ ದ ನೆಕ್ಸ್ಟ್ ಲೆವೆಲ್ಗೆ ತುಳು ಸಿನಿಮಾ ಇಂಡಸ್ಟ್ರಿನ ಕೊನೊಪ್ಪುನ ಒಂಜಿ ಡ್ರೀಮ್ ಉಂಡತೆ ಐತ ಬಗ್ಗೆ ಸುಮಾರು ಜವನೀರ್ ಇರ್ನಂಚಿತ್ತನ ಹೊಸ ಆಕ್ಟರ್ ನಕ್ಲು ಹೊಸ ಹೀರೋ ನಕ್ಲು ಮತ್ತು ಪಾತಿರೊಂದು ಪೂರು ಎಸ್ ಎಸ್ ನೆಕ್ಸ್ಟ್ ಲೆವೆಲ್ಗೆ ಒಂದು ಆಕ್ಚುಲಿ ಪಿಕ್ಚರ್ ಉಂಡದು ಸರ್ ರಾಮ್ ಶೆಟ್ಟಿ ಸರ್ನ ಡೈರೆಕ್ಷನ್ ಆಕ್ಚುಲಿ ಸರ್ ಎಡ್ಡೆ ಆತಂಡ್ ಸರ್ ಓಕೆ ಆಕ್ಚುಲಿ ಎಡ್ಡೆ ಆತಂಡ್ ಐಕ್ ಸಸ್ಪೆನ್ಸ್ ದೀತಾರೆ ಸರ್ ಪಂಡ ಮೂವಿ ಸ್ಟಾರ್ಟಿಂಗ್ ಇಂಚ ಒಂದು ಸ್ಟೋರಿ ಬಿಲ್ಡ್ ಮತ್ತು ಬರ್ಪಣತೆ ಸರ್ ಅವು ಇಂಟರ್ವೆಲ್ ಬೊಕ್ಕ ಇಂತ ಫಿಲ್ಮ್ ಎಂಡ್ ಆಂಡ್ ಐತ ಬಕ್ಕ ಆಕ್ಚುಲಿ ಫಿಲ್ಮ್ ಸ್ಟಾರ್ಟ್ ಆಪಿನ್ ಸರ್ ಮಸ್ತ್ ಎಡ್ಡೆ ಸ್ಟೋರಿ ಸರ್ ಓಕೆ ಓಕೆ ಬಾರಿ ಸಸ್ಪೆನ್ಸ್ ಉಂಡು ಒಂದು ಲೆಂಕಲ್ ಕೇಂತ ಅಪ್ಪ ಕೊಂಚ ಕಡೆಟ್ ಈರ್ಲ ನವೀನ್ ಪಡಿಲ್ಲ ರೆಡ್ಡಿ ಜನ ಒಂಜಿ ಲೀಡ್ ರೋಲ್ ಡೇಪಾರ್ ಮತ್ತೆ ಅವಲ ಈ ಒಂಜಿ ಸಿನಿಮಾದ ಒಂಜಿ ಸ್ಪೆಷಾಲಿಟಿನೇ ಅಂದನ್ ಸರ್ ಐಟ್ ಎನ್ನ ಬಕ ನವೀನ್ ಸರ್ ನ ಒಂಜಿ ಫ್ರೆಂಡ್ಶಿಪ್ ಒಂಜಿ ಬಾಂಡಿಂಗ್ ಉಂಡತ್ತೆ ಸರ್ ಅವು ಒಂಜಿ ಮಸ್ತ್ ಪ್ರೀತಿದ ಬೈದನ್ ಸರ್ ರಾಮ್ ಶೆಟ್ಟಿ ಸರ್ ಮಸ್ತ್ ಅವು ಐಕ್ ಒಂಜಿ ಎಡ್ಡೆ ಒಂಜಿ ಝೋನ್ ಕೊಡ್ತಾರೆ ಸರ್ ಅವೊಂಜಿ ಮಸ್ತ್ ಏನ್ ಐಕ್ ವೇಟ್ ಮತ್ತೊಂದಿಲ್ಲ ಒಂಜಿ ಬಾಂಡಿಂಗ್ ತೂರೆಗ್ ಸರ್ ಓಕೆ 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 ಬೊಕ್ಕ ಸಿನಿಮಾದ ಹೀರೋಯಿನ್ ಅರ್ನ ಪಾರ್ಟಿಸಿಪೇಷನ್ ಬೊಕ್ಕ ಒರಿನ ಪೂರ ಕಾಮಿಡಿಯನ್ಸ್ ಒಂಜಿ ನಮ್ಮಲ್ಪದ ಆಲ್ರೆಡಿ ಬಾರಿ ಪುದರ್ ಮಂತನ ಪುಗರ್ತೆದ ಆಕ್ಟರ್ ನಕ್ಲಿ ಮಾತಾ ಉಪ್ಪೇರು ಅಕ್ಕಲ್ನ ರೋಲ್ದ ಬಗ್ಗೆ ದಾದ ಪನ್ಪರೇರು ಹೀರೋಯಿನ್ ಕಿರಿಕಿರಿ ಎಸ್ ಹೀರೋಯಿನ್ ಮಸ್ತ್ ಕ್ಯೂಟ್ ಉಲ್ಲು ಸರ್ ಬೊಕ್ಕ ಎನ್ನ ಬೊಕ್ಕ ಅಲ್ನ ಬಾಂಡಿಂಗ್ ಮತ್ಲಬ್ ಎಂಕಲ್ ಮಸ್ತಿ ಮಲ್ಪ ಎಡ್ಡೆಡ್ ಮಲ್ತ ಮಡ್ ಎಡ್ಡೆ ಅಲ್ಲ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಇತ್ತು ಎಂಟರ್ಟೈನ್ಮೆಂಟ್ ಸರ್ ಎಂಟರ್ಟೈನ್ಮೆಂಟ್ ఒక ಕಾಮಿಡಿಯನ್ಸ್ ಜೋ ಮೂಲಲ್ಲರತ್ತ ಸರ್ ಸೂಪರ್ ಸರ್ ಯಾನ ಅರವಿಂದ್ ಸರ್ ಒಂದ್ಸರ್ ಒಂಜಿ ಸೀನ್ ಹಿಡಿತಿರ್ ಸರ್ ಇಂಕಲ್ ಆಕ್ಟ್ ಮಾಡ್ತಾ ಇತ್ತ ಆರ್ ಡೆಲಿವರಿ ಡೈಲಾಗ್ ಡೆಲಿವರಿ ಮಲ್ಪನಾಗ ಯಾನ್ ತೂದು ಎಂಕ್ ಕಂಟ್ರೋಲ್ ಆಗುತ್ತೆ ಸರ್ ಆತ್ ಬಂಡ ಆರ್ ಎಫರ್ಟ್ಸ್ ಕೊರ್ಪೇರ್ ಸರ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಸರ್ ಸೊ ಎಂಟೈರ್ ಟೀಮ್ ಅಪ್ಪಾಗ ಎರೆಗಾವ್ ಕಿರಿಕಿರಿದ ಎಸ್ ಬೊಕೈಟ್ ಇಡೀ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ್ಟ ಒಂಜಿ ಸಸ್ಪೆನ್ಸ್ ಏನೋ ಒಂಜಿ ವಿಷಯ ದಿವು ಒಂದು ಇಡೀ ಆ ಒಂಜಿ ಸಿನಿಮಾನ ದಾದ ಮನ್ಪದ ಲೈವ್ಲಿ ಆದ ಉಪ್ಪಲೆಕ್ಕ ಡೈರೆಕ್ಟರ್ ಏನೊಂಜಿ ಕ್ರಿಯೇಟ್ ಮಂತೇರು ಬೊಕ ಇವತ್ತಾಯ್ತಾ ಸ್ಟೋರಿ ಡೆವಲಪ್ ಅಂತ ಮಂತನಾರ್ಲ ಮತ್ತೆ ಅವು ಒಂಜಿ ಆ ಒಂಜಿ ಥೀಮ್ ಈರೇನ ಬಾಯ್ದು ಬಿಟ್ಟು ಸ್ಟೋರಿ
ಬಾಯಿ ಬಿಡ್ಪವನು ಶೇಜಿ ದೊಡ್ಡ ಎರೆಗಾವ್ ಕಿರಿಕಿರಿ ಸಿನಿಮಾದ ನಮ್ಮ ಡೈರೆಕ್ಟರ್ನೊಟ್ಟಿಗೆ ಹೀರ್ಲಾಯ್ತಾರೆ, ಹೀರೋಯಿನ್ಲಾಯ್ತೇರು, ನವೀನ್ ಸರ್ಲಾಯ್ತೇರು, ಮತ್ತೆಲ್ಲ ಪಾತೆರ್ನಾಗಲ್ಲ ಸಾಯಿ ಕೃಷ್ಣರ್ಲ ಇತ್ತೇರು. ಇಡೀ ಸಿನಿಮಾ ಒಂಜಿ ಬಾರಿ ಸಸ್ಪೆನ್ಸ್ ಅದು ಪೋಪುಂಡು ಒಂದು ಪನ್ಪನೊಂಜಿ ವಿಷಯ ನಮ್ಮೊಟ್ಟಿಗೆ ಪಂಡದಿತ್ತೇರು. ಬಹುಶಃ ಅವೇ ಒಂಜಿ ಸಿನಿಮಾದ ಸ್ಟ್ರೆಂತ್ ಅದು ಪೆರೆಯಾವ ಅಂದಂದು ಸರ್ ಪಂಡ ಒಂಜಿ ನಿಮಿಷಲ ಉಂಡದು ಸರ್ ಬೋರಾಪುಜಿ ಸರ್ ಪಂಡ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ದ ಒಂಜಿ ಬೇತರ ಒಂಜಿ ರೂಟ್ ಉಂಡಾಯ್ತು. ಪಂಡ ಒಂಜೊಂಜಿ ಕ್ಯಾರೆಕ್ಟರ್ ಲಾಸ್ಟ್ ಮುಟ ಉಂಡತೆ ಓಲ್ಡ್ ಆದುಪ್ಪ ಲಾಸ್ಟ್ಗ್ 80% ಮೂವಿ ಆಯ್ ಬೊಕ್ಕ ಗೊತ್ತಾಪನ್ಗೆ ಕನೆಕ್ಷನ್ ಓಲ್ ಇತ್ತು ಹರೇ ಕ್ಯಾರೆಕ್ಟರ್ದ ಸರ್ ಎಡ್ಡೆ ಒಂಜಿ ಸಸ್ಪೆನ್ಸ್ ಕೊಡ್ತದೆ ಸರ್. ಅದೇ ಬಹುಶಃ ತುಳು ಸಿನಿಮಾಡೆ ಬಹುಶಃ ಈ ರೀತಿಯ ಒಂಜಿ ಹೊಸ ರೀತಿಯ ಕಥಾ ಅಂದರ ಅಂದ್ ನಮ್ಮ ಪನ್ಪದ ಸ್ಟೋರಿ ಲೈನ್ ಉಂಟು, ಸ್ಟೋರಿ ಲೈನ್ ಎಡ್ಡೆ ಉಂಟು ಸರ್. ಅದೇ ಎಸ್ ಖಂಡಿತವಾದಲ್ಲ ಎರೆಗಾರವು ಕಿರಿಕಿರಿ ಸಿನಿಮಾನ ಮಾತೆರ್ಲ ಬತ್ತದ ಸ್ಟುಡಿಯೋಡು ತೂಡು ಪಕ್ಕ ತೂದು ಆ ಮೂಲಕ ತುಳುಕು ಬೈದನ ಹೊಸ ಹೀರೋ ಮೊಹಮ್ಮದ್ ನಹೀಮ್ನ ನಮ್ಮ ಗೆಂದಾದು ಕೊರಡು ಅಂಚನೆ ಸಿನಿಮಲ್ಲ ಗೆಂದಾದು ಕೊರಡು. ಎಸ್ ನಹೀಮ್ರೆ ಈ ಪೊರ್ತುಗು ನಮ್ಮ ವೀಕ್ಷಕರಡ ಈರ್ನ ಒಂಜಿ ಅಪೀಲ್. ಎಸ್ ಪಿಕ್ಚರ್ ಮಸ್ತ್ ಎಡ್ಡುಂಡು ಎಂಕ್ ಮಸ್ತ್ ಸಪೋರ್ಟ್ ಬೋಡು ಪ್ರೀತಿ ಬೋಡು ನಿಗಲ್ನ ಪೂರಾಗಲ್ನ ಯಾನ್ ಮುಲ್ತಾಯನೆ ಎಂಕ್ ಯಾನ್ಲ ಕಿನ್ನಪ್ಪನಗ ತೂಂದು ಪೆಗಿ ಯಾನ್ಲ ಒಂಜಿ ಕಿನ್ನ ರೋಲ್ ಮಲ್ಪೋಡು ಇಂಚ ಮಲ್ಪೋಡು ಇತ್ತೆ ಎಂಕ್ ಸಪೋರ್ಟ್ ಮಲ್ಪ್ಲೆ ಗ್ರೋ ಅಪಿನ ಒಂಜಿ ಜನ್ರೇಷನ್ಗ್ ಅಗ್ಲೆಗ್ಲ ಮೋಟಿವೇಟ್ ಆಪುಂಡವು ಸಪೋರ್ಟ್ ಮಲ್ಪ್ಲೆ ಮಸ್ತ್ ಪ್ರೀತಿ ಕೊರ್ಲೆ. ಎಸ್ ಖಂಡಿತ ಮೊಹಮ್ಮದ್ ನಹೀಮ್ರೆ ಈ ಪೊರ್ತುಗು ನಮ್ಮ ಇಡೀ ತುಳುನಾಡು ಭಾರಿ ಒಂಜಿ ಇಂಚಿನ ನಮ್ಮ ಸದ್ದು ಸಂಚಲನ ಅಂಚಿನ ಒಂಜಿ ವೇವ್ ಕ್ರಿಯೇಟ್ ಮಂತನ ಅವು ಏರೆಗಾವು ಕಿರಿಕಿರಿ ಆಯ್ತಾ ಹೀರೋ ಇನಿ ನಮ್ಮೊಟ್ಟಿಗೆ ಉಲ್ಲರು ನಮ್ಮೊಟ್ಟಿಗೆ ಒಂಜಿ ಪಾತ್ರ ಕತ್ತಟ್ಟು ಪಾಲ್ ಪಡೆಯರ್ ಬಂದ್ಪಡ ಎಂಕ್ಲಿಗೆ ಭಾರಿ ಖುಷಿ. ಖಂಡಿತವಾದಲ್ಲ ವೀಕ್ಷಕರಿಗೆಲ್ಲ ಭಾರಿ ಖುಷಿ ಆದಪ್ಪು ಭಾರಿ ಒಂಜಿ ಮುಗ್ಧವಾಯಿನ ಪಾತೆರೆ ನೈಮರ ಏನ ಭಾರಿ ಒಂಜಿ ಪಾತೆರೆ ಉಂಡಂತೆ. ಎಸ್ ಖಂಡಿತ ಭಾರಿ ಪೊರ್ಲೆತ್ತಿಂದು ಸ್ನಿಗ್ಧ ಮುಗ್ಧ ಏನೊಂಜಿ ಪಾತೆರ ಎಂಕ್ಲೆಗೆಲ್ಲ ಒಂಜಿ ಭಾರಿ ಉಮೇದುಂಟು ಸಿನಿಮಾ ಥಿಯೇಟರ್ ಕೊಲ್ಲೋದು ತೂವೋಡು ಸರ್ ಈ ಸಿನಿಮಾಡೆ ತೂಲೆ ಕ್ಯೂಕಿ ಅವು ಮಜಾ ಅವು ಯೂಟ್ಯೂಬ್ ತಿಕ್ಕುಜಿ ಸರ್. ಎಸ್ ಅದೇ ಎಸ್ ಖಂಡಿತ ಅಂದು ವೀಕ್ಷಕರೇ ಸಿನಿಮಾನ ನಮ್ಮ ಮಾತ ಗೆಂದಾದ ಕೊರಡು ಬೊಕ್ಕ ಸಿನಿಮಾ ಸ್ಟಾರ್ನಕ್ಲೆಲ್ಲ ನಮ್ಮ ಗೆಂದಾದ ಕೊರಡು ಹೊಸ ಕಾಲದ ಸುಮಾರು ಸ್ಟಾರ್ನಕ್ಲೆ ನಮ್ಮೊಟ್ಟಿಗೆ ಬರು ಮಿತ್ತ ಬರಡು. ಎಸ್ ಮೊಹಮ್ಮದ್ನ ನಹೀಮನೊಟ್ಟಿಗೆ ಎನ್ನ ಈ ಒಂಜಿ ಪಾತರ ಕಥೆಯನ್ನು ಯಾನಿ ಪೊರ್ತುಗು ಮುಗಿಪನ ಪೊರ್ತುಗು ನಹೀಮ್ರೆ ಇರಿಗೆ ಥ್ಯಾಂಕ್ಸ್ ಭಾರಿ ಪ್ರೀತಿದ ಈ ಒಂಜಿ ಪಾತರ ಕಥೆ ಪಾಲ್ಪಡೆಯರು ಸೊಲ್ಮೇಲೆ ಇರಿಗೆ ಥ್ಯಾಂಕ್ ಯು ವೆರಿ ಮಚ್. ಎಸ್ ವೀಕ್ಷಕರೇ ಕಲಾ ಸಂಚಯ ಮಾತುಕತೆಯನ್ನು ನಾನಿಲ್ಲಿ ಸಮಾಪನ ಮಾಡ್ತಾ ಇದ್ದೇನೆ. ಮೊಹಮ್ಮದ್ ನಹೀಮ್ ತುಳು ಚಿತ್ರರಂಗಕ್ಕೆ ಎಂಟ್ರಿ ಕೊಡ್ತಾ ಇರುವಂಥ ಹೊಸ ನಾಯಕ. ಎರೆಗಾವ್ ಕಿರಿಕಿರಿ ಸಿನಿಮಾ ಈಗಾಗಲೇ ಥಿಯೇಟರ್ಗೆ ಬರ್ತಾ ಉಂಟು, ಬಂದಿದೆ. ಇಂಥ ಸಂದರ್ಭದಲ್ಲಿ ಮೊಹಮ್ಮದ್ ನಹೀಮ್ ಅವರನ್ನು ಗೆಲ್ಲಿಸುವುದು ಜೊತೆಗೆ ಅವರ ಸಿನಿಮಾವನ್ನು ಗೆಲ್ಲಿಸುವುದು ನಮ್ಮ ತುಳುವರೆಲ್ಲರ ಒಂದು ಆಶಯ ಮತ್ತು ಕರ್ತವ್ಯ ಕೂಡ. ಥ್ಯಾಂಕ್ ಯು. ಎಸ್ ಥ್ಯಾಂಕ್ ಯು.